ಉಳ್ಳಾಲ ಮಾಸ್ಟರ್ಸ್ ಅಂಡರ್ ಆರ್ಮ್ ಕ್ರಿಕೆಟ್ ಅಸೋಸಿಯೇಷನ್ ವತಿರ್ದು ನಡೆತಿನ 4ನೇ ವರ್ಷದ ಲೀಗ್ ಮಾದರಿದ ಕ್ರಿಕೆಟ್ ಪಂತಗೊಬ್ಬು ಕರಿ ಶನಿವಾರ ಬೊಕ್ಕ ಐತಾರ ರಡ್ಡು ದಿನ ಪೊರ್ಲುಡೆ ನಡೆತಂಡು. ಒಟ್ಟು 5 ತಂಡಲೆಡು 25 ಜನ ಪಾಲು ಪಡೆಯಿನ ಈ ಕ್ರಿಕೆಟ್ ಪಂತಗೊಬ್ಬುದ ಮುಗಿತಲ ಲೇಸು ವಿಭಿನ್ನ ರೀತಿಯಲ್ಲಿ ನಡೆತಂಡು. Aspetta, vuole lo spazio per il futuro del batsman Sansevic. Buona shot, excellent shot. Was a smart and good batsman. Yes, they have that good of it, but the next player of the field. Nick Flower. Now the pressure is flying by its power and sugar. 5-5. What an interesting match of this mega final. Between Nick Flower and the Saudi Champions. The ball in the second ball to the batsman Sansevic. Red balls. But the team was Saudi Champions. They will take this one as a fifth because they need this one. Now the question is when can they take it? This match will end in the time. They will have a 6-player match of Sunday. Three to get. Aspas, the ball is fourth ball. To the batsman, Sansevic. A hard triple batsman. What a shot. We can see more officials best to do this match. So if this match will end in the final, there will be a chance between the match. With the teams. ಮಹಿಳಾ ದಿನಾಚರಣೆದ 8ನೇ ದಿನ ತಾನಿ ನಡೆತಿನ ಇನಾಮು ಪಟ್ಟುನ ಲೇಸಿಡು ಚೋಟಮಂಗಳೂರು ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರು ಲಯನ್ ಹರಿಣಾಕ್ಷಿ ಕೊಲ್ಯ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಇಂಟಕ್ ಅಧ್ಯಕ್ಷರು ಶ್ರೀಮತಿ ಪ್ರಭಾವತಿ ಆರ್ ಶೆಟ್ಟಿ ಮಲ್ಲ ಬಿನ್ನೆರಾದು ಪಾಲು ಪಡೆದು ಮಹಿಳಾ ದಿನಾಚರಣೆದ ಶುಭಾಶಯನ್ನು ತೆರಿಪಾದು ಕ್ರಿಕೆಟ್ ಪಂತಗೊಬ್ಬುಡು ಗೆಂದಿನಕ್ಲೆಗ್ ಇನಾಮುನು ಒಪ್ಪಿಯಾಯಿರು. ಮಹಿಳಾ ದಿನಾಚರಣೆಯ ಶುಭಾಶಯನ ಎಂಗಲ ಟೀಚರ್ಗೆಲ್ಲ ಪ್ರಭಾವತೆಗಾಗಲ ಅನ್ಕೋರುದಿಲ್ಲ ಎಂಗಲ ಸೌಭಾಗ್ಯ ಅನ್ಪನೋಲಿ
ಈ ಒಂದು ಸುಸಂದರ್ಭದ ಒಂದು ಎಡ್ಡೆ ದಿನ ತೆಗೆದಿದೆ ಅಂಚನೆ ಇಂಕಲ್ಲವಿ ನಮ್ಮೊಂದಿಗಿದ್ದಾರೆ. ಇವರಿಗೆ ನಾವು UMUCA ಪರವಾಗಿ ಸ್ವಾಗತವನ್ನು ಕೊಡ್ತಾ ಇದ್ದೇನೆ. ಇವತ್ತಿನ ಮುಖ್ಯ ಉದ್ದೇಶ ಏನಂತ ಹೇಳಿದ್ರೆ, ಐದು ದುಂಬುಡ್ದು 80ರ ದಶಕದಿಂದ ಆದಿಯಾಗಿ 2010ರವರೆಗೆ ಬಹುಶಃ 30 ವರ್ಷಗಳ ಸುದೀರ್ಘ ಕ್ರಿಕೆಟ್ ಪ್ರಯಾಣವನ್ನು ಅನುಭವಿಸಿದಂತಹ ಇಂಗಲ ಮೂಜಿ ಮಾಸ್ಟರ್ ಕ್ರಿಕೆಟ್ ನಕಲಿಗೆ ಸನ್ಮಾನ ಅಂತಂದಿಲ್ಲ ಇಂದುಲ ಇಂಕಲಂಜಿ ಸೌಭಾಗ್ಯ ಅಂತ ಬನ್ನೋಲಿ. ಹರಿಣಾಕ್ಷಿ ಟೀಚರ್ಗೆ ಸುಭಾಷ್ ಒಂಜಿ ಕಾಣಿಕೆ ಗೌರವದ ಕಾಣಿಕೆ ಕುರ್ದು ಪೂ ಕುರ್ದು ಅರೇನು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಸ್ವಾಗತ ಅಂತಂದಿಲ್ಲ. ಅಂಚನ ಪ್ರಭಾಕರ್ ಮಾಸ್ಟರ್ ಪ್ರೀತಮ್ ಮಾಸ್ಟರ್ ಪ್ರೀತಮ್ ಮಾಸ್ಟರ್ ಒಂಜಿ ಗುಲಾಬಿ ಕುರ್ದು ಎತ್ಕೊಂಡು ನೋಡಿ ಬಂದು ಅನ್ಕೆ ಏನೋದಿಲ್ಲ. ಖಾಲಿ ಕ್ರಿಕೆಟ್ ಆನೋಲ್ ಗೊಬ್ಬರ ತಿಂದಿಗೆ ಪ್ರೋತ್ಸಾಹ ಇಲ್ಲಾರ್ದು ಪುಂಜೋಲ್ಲ ಬರ್ಬಿಡು ಈ ಜನ ನಮಗೆ ಕಿತ್ತು ಗೊಬ್ಬರ ಸಾಧ್ಯನೇ ಇಜ್ಜಿ. ಇನ್ನಿತ್ತ ಒಂಜಿ ಮೂಜಿ ಜನ ಒಳ್ಳೆ ರೆಂಗಲೊಟ್ಟಿಗೂ ಸನ್ಮಾನ ಪಡೆಯುವಂಚಿದ್ದ ಮೂಜಿ ಕ್ರಿಕೆಟ್ ರತ್ನಗಳು ಐಟೆ ಅಕ್ಲಿಗೆಲ್ಲ ಏನು ಸ್ವಾಗತ ಅಂತಂದಿಲ್ಲ. ಅಕ್ಲಿಗೆ ರಂಜಿತ್ ಅಷ್ಟಪಣ್ಣಗೆ ರಂಜಿತ್ ಬರ್ತದ್ದು ಪೂ ಕುಡ್ದು ಅಕ್ಲಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಡು ಬಂದಕ್ಕೆ ಏನೋದಿಲ್ಲ. ಮೆಲ್ಲಿವಣ್ಣಗೆ ಪೂ ಕುಡ್ದು ಸ್ವಾಗತ ಮಾಡ್ಕೊಡು ಬಂದಕ್ಕೆ ಏನೋದಿಲ್ಲ. ಅಂಚನೆ ಧನು ಬರ್ತದ್ದು ಜೀವನನ್ನಾಗಿ ಪೂ ಕೊರಡು ಬಂದು ಇಂಕಲು ಕೇನೊಂದಿಲ್ಲ. ಈ ದಿನದ ಮುಖ್ಯ ಆಕರ್ಷಣೆ ಮುಕ್ಕಳು 5 ಜನ ಅಲ್ಲ ಆಯ್ತು ನಮ್ಮ 3 ಜನಕ್ಕೆ ಸನ್ಮಾನ ಮಾಡ್ಕೊಂಡು ಉದ್ದೇಶ ದಾಡ ಬಂಡ ಆ ಕಾಲಡು ಈ ಕಾಲಡ್ ಎಡ್ಡೆ ಪ್ಲೇಯರ್ ನಕಲು ದಾಲ ಡೌಟ್ ಇಜ್ಜಿ ಅಂಡ ಒಂಜಿ ಪ್ಲೇಯರ್ ನಕಲ ಕ್ವಾಲಿಟಿ ಪ್ಲೇಯರ್ ಬಂದಿತ್ತಿನ ಒಂಜಿ 5 ವರ್ಷ 6 ವರ್ಷ ಒಂಜಿ ಪ್ಲೇಯರ್ ನಕ ಉತ್ತುಂಗಡು ಒಂಜಿ ಸಹಜವು ಅಂಡ ಮುಕ್ಕಳು 3 ಅಂತ ವಿಷಯ ಬಂಡ ಇಂಗ್ಲೂರ ಅಕ್ಲಿನ ರೋಲ್ ಮಾಡೆಲ್ ಬಂದು ಎಣ್ಣಿದಿನ ನಕಲು ಕ್ರಿಕೆಟ್ ಅನ್ನು ಎತ್ತು ಪೂರ್ಣ 30 ವರ್ಷ ಗೊಬ್ಬೇರು ಬಂದ ನಕಲು 30 ವರ್ಷ ಮುಟ್ಟಲ್ಲ ಸ್ಟಾರ್ಟ್ ಬಂದ್ರೆ 30 ವರ್ಷ ಮುಟ್ಟಲ್ಲ ಎದುರಾಳಿನಕ್ಲಿಗೆ ಅಕ್ಕಲು ಬಂಡ ಬೋಡಿಗೆ ಎತ್ತದು ದೊಡ್ಡ ಪೀಕ್ ಉಡುಪಿನ ಟೈಮ್ ಹೊಡಿ ಅಕ್ಕಲು ಕ್ರಿಕೆಟ್ ರಿಸೈನ್ ಮಾಡ್ತದೆ ಆರಾಮ ಕ್ರಿಕೆಟ್ ಒಂದು ಬದುಕೊಂದುಲ್ಲೇರು ಕ್ರಿಕೆಟ್ ಒಂದು ಸ್ವಾದನೆ ಆಸ್ವಾದನೆ ಮಂತೊಂದುಲ್ಲೇರು ಇಂದೇಟ್ ಇತ್ತ ಕ್ರಿಕೆಟ್ ಗೊಬ್ಬನಕ್ಕಲು ಇನ್ನೊಂದು ಟೀಮ್ ಹೊಡಿತನಾಂಡ ಶೈನವರ್ನಾಂಡ ಬೊಕ್ಕದ ಟೂರ್ನಮೆಂಟ್ ನಾನೊಂದು ಟೀಮ್ ಗುಬ್ಬೇರು ಇಂದಟ್ಟು 2 ಸಾವಿರ ಕೊರ್ಪೇರು 2 ಸಾವಿರ ಕೊರ್ಪೇರು ಅನ್ಕೊಂಡ ಪರಿಸ್ಥಿತಿ ಒಂದು 30 ವರ್ಷ ಮುಟ್ಟಲ್ಲ ₹1 ಗೊತ್ತಂದ ಅಕಲ್ನ ಖರ್ಚಿಡು ಅವಳ ಬಸ್ಸು ಸೈಕಲ್ ಹೋದು ಗುಬ್ಬಿದಂಚಿಂತ ಜನ ಸಫರ್ ಮಂಚಿನ ಆ ಒಂಜಿ ಟಾಪ್ ಲೆವೆಲ್ಗೆ ಅವು ಮೂಲಪಡು ಕುಡ್ಲಾಡು ಉಡುಪಡು ಟಾಪ್ ಲೆವೆಲ್ ಕೊನೆಂಚಿಂತ ಮೆಲ್ಲಿವಣ್ಣ ನೀನು ಎಂಗ್ಲೆ ಸನ್ಮಾನ ಮಲ್ಪರೆ ಎಂಗ್ಲ UMCA ಪಂಡ ಉಳ್ಳಾಲ ಮಾಸ್ಟರ್ಸ್ ಕ್ರಿಕೆಟ್ ಅಸೋಸಿಯೇಷನ್ಗೆ ಬಹಳ ಒಂಜಿ ಪೆರ್ಮದ ಸಂಗತಿ ಅಂಚಾದು ಅಕ್ಲಿಗೆ ವೇದಿಕೆ ಎಡ್ತಿರಂಚಿಂತ ಮಹಿಳಾ ಗಣ್ಯರ್ಲ ಅಂಚನೆ ಇಂಕಲ್ನ ಪ್ರೀತಮ್ ಪ್ರೇಮ್ ಬತ್ತದ ಸನ್ಮಾನ ಮಲ್ಪರು ಬಂದಕ್ಕೆ ಏನೊಂದಿಲ್ಲ ಶಾಲು ನಿಜವಾದ ನಿಕ್ಲೆ ಮಲ್ಲ ಲೆವೆಲ್ ಟಂಕಲ್ ಮಲ್ಸೋಡು ಸರ್ ಅಂಡ ಇತ್ತ ಇಂಕಲ್ನ ಸನ್ಮಾನ ಅಂದು ಇಲ್ಲಿ ಅಂಡಲ್ಲ ಇಂಕಲ್ನ ಮೋಕೆ ಮಸ್ತ್ ಮಲ್ಲ ಉಂಡು ನಿಕಲ್ನ ಕ್ರಿಕೆಟ್ ತೂದು ಬಲತಿನ ಕುಲಿ ಇಂಕುಲು ನಿಕಲ್ನ ನಿಕ್ಲಿಗೆ ದೇವಿ ನನ್ನಲ ಆತು ಆರೋಗ್ಯ ಆಯುಷ್ಯ ಕೊರಡು ಬಂದಕ್ಕೆ ಇನ್ನೊಂದು ಸನ್ಮಾನಗೆ ಬತ್ತಿನಂಚಿನ ನೆಲ್ಲಿವಣ್ಣಗೆ UMCA ಧನ್ಯವಾದ ಮಂತೊಂದು ಅಂಚನೆ ಇಂಕಲ್ನ ನನ್ನಂಜಿ ಸನ್ಮಾನಗೆ ಬತ್ತಿನಂಚಿಂತ ಅಷ್ಟಫಣ್ಣೆ ಯಾನ ಒಂದು ಪಾತ್ರ ಬಂಡ ಬೇಜಾರು ನಮ್ಮೆಂದು ನಂಬಿರಾರೇನು ಕ್ರಿಕೆಟ್ ಬ್ಯಾಟ್ ಬತ್ತಬೇಕು ಆರೊಂಜಿ ಎಲ್ಟೈನ ತೂತನಗೂ ಮಸ್ತ್ ಕಮ್ಮಿ ಇತ್ತ ತನಕ ಗಲೀಜಿಗೆ ಮತ್ತು ಬಾರಿ ಶೋಕುದನ್ನು ಕ್ರಿಕೆಟ್ ಗೇಮ್ ಹೋಗುವುದು ಲಾಂಗ್ ಇನ್ನಿಂಗ್ಸ್ 60 ಕೊಟ್ಟಿನಗಳು ಏರ್ಲ ಉಪ್ಪಾಯರು ಇನಿಕಲ ಉಪ್ಪಾಯರು 30 ವರ್ಷ ಮುಟ್ಟಲ್ಲ ಬಾರಿ ಇಂಗಿ ಪೊರ್ಲುದ ಕ್ರಿಕೆಟ್ ಅನ್ನು ನಿಯತ್ತಡು ಅವು ಕ್ರಿಕೆಟ್ ಗೊಬ್ಬರ ಮಲ್ಲ ವಿಷಯ ಆಯ್ತು ಅವು ಜಂಟಲ್ಮನ್ಸ್ ಗೇಮ್ ಕ್ರಿಕೆಟ್ ಯಾಪಲ ಐನು ಎಂಕೆ ಕಲ್ಪಾದು ಕೊಡ್ತಿನಾರು ಅಷ್ಟಪಾಣೆ ಅಂಚಾದು ಅರೆಲ್ಲ ಇನ್ನು ಸನ್ಮಾನವನ್ನು ಬರೀ ಇಂಕ್ಲೆಗೆ ಒಂಜಿ ಬಾರಿ ಒಂಜಿ ಪುಣ್ಯದ ದಿನ ಇಂಕ್ಲೆಗೆ ಇಂಕ್ಲೆಗೆಲ್ಲ ಒಂಜಿ ಗೌರವ ತೋಜೊಂದು ಅಂಚನೆ ಅಕ್ಲಿಗೆ ಗೌರವ ಅರ್ಪಣೆ ಮಾಡ್ತಾರೆ ಇಂಕಲ್ಲ ಮಹಿಳಾ ಮಣಿಲೊಳ್ಳೂರು ಅಂಚನೆ ಇಂಕಲ್ಲ UMCA ಸುದೇಶಣ್ಣ ಬಲೆ ಧನು ಬಲೆ ಗಣೇಶ್ ಬಲೆ ನಿಕಲ್ಲ ಸಾತು ಕೊರಡು ಬಂದೆ ಅಂಕೆ ಏನೊಂದಿಲ್ಲ. ನನಾತ್ ಸಮಯದ ನನಾತ್ ಜನಕ್ಲೆಲ್ಲ ಗುರುತಿಸಾವನೆಟು ಇಲ್ಲ ಎಂಕಲೊಂಜಿ ಪ್ರೀತಿದ ಕರೆಕ್ ಒಂಜೇ ಫೋನ್ ಕರೆಕ್ ಕರೆಕ್ಟ್ ಕ್ಲಪ್ತ ಸಮಯಕ್ಕೆ ಬೈದೇರು ಅಷ್ಟಪಣ್ಣಾಗ ಆತ ಹೆಲ್ತ್ ಸರಿ ಇಚ್ಚಿಂದಲ್ಲ ಅದಕ್ಕೆ ವಾರಕ್ಕೆ $2 ಡಯಾಲಿಸಿಸ್ ಅವನುಂಡು ಒಂಜಿ ಕ್ರಿಕೆಟ್ ಅನ್ನು ಬಾರಿ ಪೊರ್ಲುಡು
ನಡಪಾದು ಕಲ್ಪಾದು ಕೊಡ್ನಂಚಿಂದ ಅಷ್ಟಪಣ್ಣನು ಸನ್ಮಾನವಂತರ ಇಂಕ್ಲಿಗೆ ಇನ್ನು ಬಾರಿ ಒಂಜಿ ಖುಷಿ ಆಗುಂದುಂಡು ಪನ್ನೊಂದು ಸನ್ಮಾನ ಬುತ್ತಂಚಿಂದ ಅಷ್ಟಪಣ್ಣಗೆ ಇಂಕಲ್ಲ UMC ಧನ್ಯವಾದ ಮಲ್ತೊಂದುಂಡು. ಧನ್ಯವಾದಗಳು ಅಷ್ಟಪಣ್ಣ. ನನ್ನೊಂಜಿ ಜನ ಆರ್ನ ಟೀಮ್ಲ ಯಾನ್ ಗುಬ್ಬುದ ಜೀವನನ್ನೇ ಉಳ್ಳಾಲ ಒಂದು ಕ್ರಿಕೆಟ್ ಟೀಮ್ ಎಂಟ್ರಿ ಮಾಡ್ತದೆ. ಇಡೀ ಕುಡ್ಲದ ಟೀಮ್ ದಾಗಿ ಪೋರ್ಪಾವನಂಚಿಂದ ಟೀಮ್ ಇತ್ತು ಒಂದು ABC ಅಡ್ಕ 6 ಕ್ರಿಕೆಟ್ ಟೀಮ್ ಅಂತ ಮುನ್ಪರ್ದು ಒಂದು 4-5 ಜನ ಕುಡ್ಲದ ಟೀಮ್ಗಳು ಗೊಬ್ಬತಾರೆ. ಇಡೀ ಕುಡ್ಲದ ಟೀಮ್ ನಂಜಿ ಪೋರ್ಪಾವನಂಚಿಂದ ಪೊಸಿಷನ್ ಎಲ್ಲ ಹೋಗ್ತಾರೆ. ಒಂಜಿ 2 ವರ್ಷದ ಬಾಳೆ ಮಸ್ತ್ ವರ್ಷದ ಚಾರಾರ್ನ ಟೀಮ್ ನಡಪಾದೆ ಇತ್ತ ಟೀಮ್ ನಡಪವನು ಎತ್ತು ಬಂಗೊಂಡು ಗೊತ್ತುಂಡು ಆಂಡ ಅವನ್ ಎತ್ತು ಮಲ್ಲ ಡಿಸಿಪ್ಲಿನ್ ಟೀಮ್ ಪಂಡ ಇತ್ತ ಫೋನ್ ಕಾಲ್ ಕೊಂಡೆಲ್ಲ ಜನಕ್ಕೆ ಬರ್ಪುಜೀರು ಆಂಡ ABC ಅಡ್ಕದ ಒಂಜಿ ಟೀಮ್ ದ ಮೆಂಬರ್ ದಕ್ಕಲು ಅಪಗ ಫೋನ್ ಕಾಲ್ ಎತ್ತಿಜಿ ಇತ ಅಷ್ಟಪಣ್ಣೋಡು ಮೆಲ್ಲಣ್ಣಲ್ಲ ಅವರು ಕಾಲೊಂಜಿ ದೋಸಿಲು ಸೇರ್ದು ತುಮ್ನ ವಾರದ ದಿನ ಪಾತ್ರನ ಮನದಾನಿದ ವರ್ಮಂಟೆಗ 8 ಗಂಟೆಗೆ 7 ಗಂಟೆಗೆ ಅಕ್ಕುಲ್ ರೆಡಿ ಇತ್ತದೆಲ್ಲ ಕಾಪರ್ ಹೆಜ್ಜಿ ವಾಕರಪ್ಪನ ಪ್ರಶ್ನೆನೇ ಹೆಜ್ಜಿ ಬಾರಿ ಪರ್ವದ ಕ್ರಿಕೆಟ್ ಅನ್ನು ನಂಗೆ ಕಲ್ಪಾದ ಕೊಡ್ತೀನಿ ಅಕುಲ್ ಪಂಡ ಮುಕುಲೆ ಅಂಚಾದ ಅಕ್ಲಿಗೆ ಸನ್ಮಾನವಂತರಿಗೆ ಬಾರಿ ಖುಷಿ ಅವನೊಂದು ಇತ ಈ ಸನ್ಮಾನಕ್ಕೆ ಗಣೇಶ್ ಪ್ರೇಮ್ ಕೇಶವಂತ ಬರೋರು ಬಂದು ಅನ್ಕೆ ಒಂದೊಂದು ಲ್ಯಾನ್ ರೋಹಿತ್ ಬನ್ನಿ ಸರಿ ನಿಖಲಿಗೆ UMC ಪರವಾದ ಮಾತಾಡಲಿಕ್ಕೆ ಗೌರವ ಕೊಡ್ತು ಪಂಡ ಇಂಗ್ಲ ಮೀಟಿಂಗ್ ಮಾಡ್ಬನಾಗ ನಿಖಲ ಪುದರವನ್ನಾಗ ಇಂಗ್ಲ ಬಾರಿ ಖುಷಿ ಆಗ್ತಂದು ನಿಖಲ ಸೇನೆಗೆ ಕ್ರಿಕೆಟ್ ಕಲ್ಪನೆಗೆ ನಿಖಲ ಧನ್ಯವಾದ. ಕ್ರಿಕೆಟ್ ಇಳುಕಲ ಒರಿದನ್ನು ನನ್ನೆಲ್ಲ ಒರಿಯೋಡು ದಯವಿ ಕ್ರಿಕೆಟ್ ಒರಿಯೋಡು ಪಂಡ ಜವನೇರ ಸೇರ್ದ ಗೊಬ್ಬಡನೆ ಜೀವನದ ಪಾಠ ಕಲ್ಪು ಪೂರ ಸೇರ್ದು ಗೆಂದುನ ಸೋಪುನ ವಿತ್ತಿನ ಗೆಂದಂಡ ಐನ್ ಆ ಗೆಲುವೆಂಗಿಲ್ಲ ತರಕೆ ಇರ್ದು ಅಹಂಕಾರ ಬರಂದಿಲಕ ತೂಪುನ ಸೋತುಂಡ ಜೀವನಡಿ ಎಂಚ ಪಾಠ ಕಲ್ಪೌಂಡು ಬಂಡ ನೆಕ್ಸ್ಟ್ ಎಂಚ ಫೈಟ್ ಮಾಡ್ಬೋಡು ಬಂದ್ಬಿಡ ನಮ್ಮ ಈ ಕ್ರಿಕೆಟ್ ಕಲ್ಪೌಂಡು ಅಂಚನ ಒಂದು ಒಗ್ಗಟ್ಟದ ಪ್ರದರ್ಶನ ಇಂದೈತೆ ಬಾರಿ ಪೂರ್ಣಡು ಆರೋಗ್ಯ ಪೂರ್ಣವಾದ ಉಪ್ಪುವೇಡು ಬುರ್ಚನ್ನ ಒಳ್ಳೆ ವಿಚಾರ ಆಕಲ ಮನಸ್ಸಿಗೆ ಬರ್ಪುಜಿ ಇನಿ ಬತ್ತಿನಂಚಿಂತ ಮಾತ್ರಗಳೇ ನಾನು ಧನ್ಯವಾದ ಮಲ್ತೊಂದಿಲ್ಲ ಅಂಚನೆ ಇಂಕಿ ಒಂಜಿ ದೊಡ್ಡ ಪಾತರ ವೇದಿಕೆಡೊಪ್ಪನ ಗಣ್ಯರೇ ಅಂಚನೆ ಕ್ರೀಡಾ ಎದುರುಡುಪ್ಪನ ಕ್ರೀಡಾಪಟುಗಳೇ ಮಾತೆರೆಗ್ಲ ಶುಭ ವಂದನೆಗಳು. ಇನಿ ಫಸ್ಟ್ ಆಫ್ ಆಲ್ ಎಂಕ್ಲೆಗ್ ಮಹಿಳಾ ಮಣಿಲೆಗ್ ಮಹಿಳಾ ದಿನಾಚರಣೆದ ಪರವಾದ ಒಂಜಿ ವೇದಿಕೆಡ್ ಅವಕಾಶನ ಕಲ್ಪಿಸದ ಕೊರಿಯಾರು ನಿಕ್ಲೆಗ್ ಮಾತೆರೆಗ್ಲ ಧನ್ಯವಾದ. ಅಂಚನೆ ಯಾನ ಆಟ ತೂತುಜಿ ಆಂಡಲ ಕಾಂಡೆ ದಿಂಚೆನ್ನ ಓಡಾಟನೇ ಇತ್ತು ನವಲಿ ಗೆಸ್ಟ್ ಮೂಲ್ ಗೆಸ್ಟ್ ಇತ್ತ ಇಡೆ ಬರ್ತದೆ ಮೊಟ್ಟಿಗೆ ಆಟ ತೂತುಜಿ ಏರು ವಿನ್ ಆತೀರಿ ಏರು ಸೋತುದೇರಂದು ಗೊತ್ತಿಜಿ ಆಂಡಲ ಮಾತೆರ್ಲ ಪೊರ್ಲುಡು ಕಾಂಡೆ ಉಂತೆ ತೂತೆ ಆಟ ಅಲ್ಪ ಕುಲೊಂದು ಮಾತೆರ್ಲ ಪೊರ್ಲುಡು ಗೊಬ್ಬುದಿರಂದು ಗೊತ್ತಾಂಡು ಆಡ ಸೋಪುನ ಗೆಲುವುನ ಅವು ಪ್ರಶ್ನೆ ದುಂಬತ್ತ ನಮ್ಮ ಮನೋರಂಜನೆಗಾದ ಗೊಬ್ಬುಡು ಸೋಲು ಗೆಲುವು ಮುಖ್ಯ ಆತು ಅಂಚಾದ ಪಂಡೊಂದು ಮಾತೆರೆಗ್ಲ ಎಡ್ಡ ಅವಡು ಪಂಡದ ಎನ್ನ ರೆಡ್ಡು ಪಾತಿರನ್ನು ಉಂತವೆ ಟೀಚರ್ ಸತ್ತವಂತ ಇನಿಗೊಬ್ಬ ದಿನ 5 ಟೀಮ್ ದ ಜವನಿರ್ಲ ಸೋತುನ ಕುಲ್ಲಂದ 4 ಟೀಮ್ ದಾಗ 3 ಟೀಮ್ ದಾಗ ಇಲ್ಲೇರು ಅಕಲು ಎಲ್ಲ ಬಿಡ್ದು ಗೊತ್ತಿದ್ದಾರೆ ಅಂಚಾದ ಇಂಗ್ಲ ಬಾರಿ ಖುಷಿದ ವಿಚಾರ ನಮ್ಮ ಇಂಚನೆ ಮೋಕೆಡ್ ಪ್ರೀತಿಡ್ ಗೊಬ್ಬಗೆ ಬಂದು ಯಾನಕ್ಕೆ ಏನಂದು ಇನಿತೈತ ಅಕಲ ಯಾನ್ ಪಾತ್ರೆಗೆ ಪಾತ್ರೆ ಉಂಡು ಅಕ್ಲಿಗೆ ಆಂಡಿದ್ದ ಸಮಯದ ಅವಕಾಶ ಮಸ್ತ್ ಕಡಿಮೆ ಉಂಡು ಕತ್ತಲೆ ಒಂದುಂಡು ಬೊಕ್ಕ ಕೆಲವು ದೋಸ್ತರಿಗೆ ಪಾಸ ಬುಡ್ರೆಲ್ಲ ಉಂಡು ಅಂಚಾದ ಇಂಕಲು ಜಾಸ್ತಿ ಟೈಮ್ ನಿಂಕಲು ವೇಸ್ಟ್ ಮಲ್ಪಂದ ಇತ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಸೆರೆಮನಿಗೆ ಪೋಪುನೇರು ತುಂಬ ಮ್ಯಾಚ್ ನಡಪೋಡಂಡ ಮ್ಯಾಚ್ ಅಂಪೈರ್ಸ್ ನಕಲು ಬೋಡು ತೀರ್ಪುಗಾರರಿಗೆ ಬೋಡು ಅಂಚಾದ ಉಪ್ಪುನಗ ಇಂತ ಇಡೀ ದಿನಟ್ಟು 3 ಮುಖ್ಯ ತೀರ್ಪುಗಾರಗಳೊಟ್ಟು ಇತ್ತರು ನಕಲು UC ಕ್ವಾಲಿಫೈಡ್ ಅಂಪೈರ್ಸ್ ನಕಲು ಪ್ರಥಮವಾಗಿ ನಾನು GPS ಶಂಭುಗುಡ್ಡನಿ ನಾನು ವೇದಿಕೆಗೆ ನಿಂತೊಂದಿಲ್ಲ ಅರೆಗೊಂಜಿ ಪೂಕರ್ದು ಇಂಕಲೊಂದಿಗೆ ಧನ್ಯವಾದ ಅರ್ಪಣೆ ಮಂತೊಂದಿಲ್ಲ ಅಂಬರ್ಲ ವೇದಿಕೆ ಸೇರಿ ನವೀನನ್ನೇ ಅರೆಗೆ ಪೂಕರ್ದು ಧನ್ಯವಾದ ಪನ ಹೊಂದಿಕೆ ಏನೊಂದಿಲ್ಲ ಅಂಚನೆ ವಿನೀತ್ ಬರೋಡು ವಿನೀತ್ ಒಂಜಿ ಪೂಕರ್ ನೆಕ್ಸ್ಟ್ ರಂಜೇಶ್ ಉಚಿಲ್ ಆರಿಜ್ಜರು ಅರ್ಜೆಂಟ್ ಕೆಲಸದ ನಿಮಿತ್ತ ಪೋತೀರಿ ಅಂಚನೆ ರಮಿತ್ ಕೊಲ್ಲೆ ವೇದಿಕೆಗೆ ಬರೋಡು ಅರೆಗೆ ವಿನೀಶ್ ಪೂಕರ್ದು ಧನ್ಯವಾದ ಮಂತೊಂದಲ್ಲಿ ಧನ್ಯವಾದ ರಮಿತ್ ಅಂಚನೆ ಸ್ಕೂಲ್ ಟಿಕ್ಕರ್ ಬೆಂಗಳೂರಿಗೆ ಇತ್ತಿನಾರು ಶರತ್ ಗಟ್ಟಿ ಕಾಂಡಿರ್ದು ಬಯಮಠ ವನಸ್ಸುಗಳ ಬೇರೆ ರೆಡಿ ಜರ್ಮಾರು ಬಾರಿ ಪುರುಳದ ಸ್ಕೂಲ್ ಟಿಕ್ಕರ್ ಇಂಗ್ಲಿ ದಿಕ್ಕದೇರು ಬಾರಿ ಖುಷಿದ ವಿಚಾರ
ಅವರಿಗೆ ನಾಗೇಶನ್ನೇ ಬತ್ತು ಪೂ ಕೊಡ್ದು ಅವರಿಗೆ ಧನ್ಯವಾದ ಅರ್ಪಣೆ ಮಾಡ್ಬಿಡು ನಾಗೇಶನ್ನ. ಅಂಚನೆ ಈತ ಎಂಗೆ ಕಮೆಂಟ್ರಿ ಕಮ್ ಸ್ಕೋರ್ ಟಿಕ್ಕರ್ ಅದು ಸಾತ್ವಿಕ್ ಇತ್ತು. ಅರೇನೆ ನವೀನ್ ಪೂ ಕೊಡ್ದು ಧನ್ಯವಾದ ಅರ್ಪಣೆ ಮಾಡ್ಬಿಡು. ಬಾರಿ ಶೋಕುದ ಆಂಗ್ಲ ಭಾಷೆಯಲ್ಲಿ ಕಮೆಂಟ್ರಿ ಬಂತಾರೆ. ನನಾತ್ ಇರಗೆ ದೇವರ ಆಶೀರ್ವಾದ ಉಪ್ಪಾಡು ಗೊಲೊಟ್ಟಿಗೂ ಪ್ರಣವ್ ಪತ್ತು ಪ್ರಥಮ್ ಅರೆಗೆ ಸುಭಾಷ್ ಒಂಜಿ ಇಲ್ಲಿಯ ಗೌರವ ತೋರಿಸ್ಬಾರ್ದು ಜೋಕು ಇಲ್ಲಿ ಅಂಡಲ್ಲ ಕಾಂಡಿ ಭಯ ಮಟ್ಟ ನಮ್ಮ ಒಟ್ಟಿಗೆ ಇರ್ತಾರೆ. ಅಂಚನೆ ಟೀಚರ್ ನಿಮಗೆಲ್ಲ ಶಾಲೆಗೆ ಹೋಗಿ ಎಕ್ಸಾಮ್ ಬರೋ ಬರಪಣಕ್ಕೆಲ್ಲ ಬರೆಯೋಡು ಶಾಲೆಗೆ ಹೋಗೋಡು. ಬೆಸ್ಟ್ ಬೌಲರ್ ಪ್ರಾಯ 5 ಆಂಡಲ ನಮಗಾರೊಂದು 500 ಬಾರ್ದು ಅವೇ ಫೇಸ್ ಫಸ್ಟ್ ಲಾಸ್ಟ್ ಮುಟ್ಟ. ಬೆಸ್ಟ್ ಬೌಲರ್ ಆಫ್ ದಿಸ್ ಟೂರ್ನಮೆಂಟ್ goes to ವಸಂತ್ ಆಫ್ SRGT ಕ್ರಿಕೆಟರ್ಸ್. ಅದಕ್ಕೆ ಜೀವನನೇ ಕೊಡ್ತು ಬೆಸ್ಟ್ ಬೌಲರ್ ಆಫ್ ದ ಟೂರ್ನಮೆಂಟ್ ವಸಂತ್ ಅನ್ನ ಬಾರಿ ಪರ್ಲದ ಬೌಲಿಂಗ್ 40 ವರ್ಷದ ಇಂಚನೆ ಬೌಲಿಂಗ್ ಮಾಡ್ಬೋದು, ಇಂಚನೆ ಫೀಲ್ಡಿಂಗ್ ಮಾಡ್ಬೋದು, ಇಂಚನೆ ಬ್ಯಾಟಿಂಗ್ ಮಾಡ್ಬೋದು. ಬಾರಿ ಒಂದು ಪರ್ಲದ ಗೇಮ್ ಅಂಚನೆ ಇನ್ನಿತ ಮ್ಯಾನ್ ಆಫ್ ದ ಸೀರೀಸ್ ಆರು ಹೋರ ನಮ್ಮ ಪಾಸಪಟ್ಟಿರ್ಬೋದು ಪೇರು ನಿತ್ಯ 11 ಅಶ್ರಫ್ ಅವರಿಗೆ ಮೆಲ್ಲುವನ್ನೇ ಬಹುಮಾನ ಕೊಡದು ಸ್ವೀಕಾರ ಐದು ಗಣೇಶರು ಸ್ವೀಕಾರ ಮಾಡ್ಬಿಡು ನಿತ್ಯ 11 ಫೀಲ್ಡರ್ ಒಂದು ಪ್ರೈಸ್ ಎಕ್ಸ್ಟ್ರಾ ಇರ್ತದೆ ಅವ್ರು ಏನಾದ್ರು ಇಡೀ ಗ್ರೌಂಡ್ ಹುಡುಗಿರಾರು ರಂಜಿತ್ ಆಫ್ ಹೊಯ್ಸಳ ಬಬ್ಬುಕಟ್ಟ ಐಕ್ ಪ್ರಭಾತ್ಯಕ್ಕ ಟೀಚರ್ ಕೊರಡು ರಂಜಿತ್ ಪ್ರಾಯ 5 ಆಂಡತೆ ನನ್ನ 10 ವರ್ಷ ಗೊಬ್ಬರು ಕ್ರಿಕೆಟ್ ಅಂಚನೆ ಇನ್ನಿತ ಬೆಸ್ಟ್ ಬ್ಯಾಟ್ಸ್ಮನ್ SRGT ಸಂತೋಷ್ ಪ್ರಭಾತ್ಯಕ್ಕೆ ಕೊರಡು ಬಂದಂಗೆ ಏನೊಂದಿಲ್ಲ. ಸುರುತ ಸ್ಥಾನ ಪಡೆಯಿನ SRGT ಚೆಂಬುಗುಡ್ಡೆ ಬೊಕ್ಕ 2ನೇ ಸ್ಥಾನ ಪಡೆಯಿನ ನಿತ್ಯ 11 ಬಳಗಗ್ ಪ್ರಶಸ್ತಿನು ಒಪ್ಪಿಯಾಯಿರು. Today's runners-up trophy is taken by Nitya 11. I request all the players of Nitya 11 to come near the stage and receive their prizes. I request all the guests to give off the runners trophy to the players of Nitya 11. I request players of Nitya 11. The last prize of this tournament is a winners trophy of UMCA League. Is taken by SRGT Chandragudde. I request players of SRGT Chandragudde to come near the stage and receive the prizes. SRGT ತಂಡದ ಎಲ್ಲ ಆಟಗಾರರು ಸ್ಟೇಜಿಗೆ ಬಂದು ತನ್ನ ಈ ಟ್ರೋಫಿಯನ್ನು ತೆಗೆದುಕೊಳ್ಳಬೇಕು ಎಂದು ವಿನಂತಿಸಿಕೊಳ್ಳುತ್ತಿದ್ದೇನೆ. ಉಳ್ಳಾಲ ವಲಯಡ್ ಕ್ರಿಕೆಟ್ ಪಂತಗೊಬ್ಬಡು ಮಲ್ಲ ಸಾಧನೆ ಮಂತಿನ 3 ಜನ ಕ್ರಿಕೆಟ್ ಪಂತಗೊಬ್ಬದಕ್ಕಳು ಮೆಲ್ವಿನ್ ಡಿಸೋಜಾ, ಅಶ್ರಫ್, ಜೀವನ್ ಸೋಮೇಶ್ವರ ಮೊಕ್ಲೆಗ್ ಈ ಪೊರ್ತು ಮಾನಾದಿಗೆ ಮಲ್ತಿರು. ಉಳ್ಳಾಲ ಮಾಸ್ಟರ್ಸ್ ಅಂಡರ್ ಆರ್ಮ್ ಕ್ರಿಕೆಟ್ ಅಸೋಸಿಯೇಷನ್ದ ಅಧ್ಯಕ್ಷರು, ಪದಾಧಿಕಾರಿಗಳು, ಸದಸ್ಯರು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದೇರು. ಸರ್ವ ಸದಸ್ಯರುಗಳ ಅಧ್ಯಕ್ಷರು, ಸರ್ವ ಸದಸ್ಯರುಗಳಿಗೂ UMUCದ ಪರವಾಗಿಗಳು ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಎಂಗ್ಲಿಗೆ ಶಾಮಿಯಾನ